ಕಲಾವಿದರು ಪೂರ ಒಟ್ಟಾತೇರು ರಾಜೇಶ್ ಅಂಚನ್ ಸುರೇಶ್ ಅಂಚನೆ ನಮ್ಮ ಮೇರು ಮೌನಿಶ್ ಅಂಚನೆ ಆಯ್ ನಮ್ಮ ನಿತಿನ್ ನಿತಿನ್ ಶೆಟ್ಟಿಗಾರ್ ಸೋರ್ನಾಡು ಬಾರಿ ಬುರ್ಲಾತಿ ಖ್ಯಾತ ಗಾಯಕರು. ಅಂಚನೆ ಮೇರುಲೇರು ಪ್ರೋತ್ಸಾಹಕರು ತಿಲಾಕುಲ್ಲೇರು ತಿಲಾಕ್ ದಾನೆ ಬಕ ವಿಶ್ವೇಶ್ವರ ಈ ಟೀಮ್ ಬುಡಿಯಾರು ಎಂದ ನೇ ಎಂಗ್ಲೆ ಸರ್ಬತ್ ಕೊರೊಂದುಲ್ಲೇರು ಹಾಂ ಕೊರಿಯರ್ thank you thank you ಅದೇ ದೂರ ದೂರ ಎಂಚ ಥ್ರಿಲ್ಲರ್ ಮಂಜುಲಕ ತೋಜ ಥ್ರಿಲ್ಲರ್ ಮಂಜು ಬಜಿದ್ಲಕ ಯಾಕೆ ಮಾರೆ ಅರೆ ಟಿಲ್ಲರ್ ಮಂಜುಗೆ ಎಂದ ಹಾಂ ಹಾಂ ಸತ್ಯರ್ಬೇಟ ಅವು ಬಿ ವಿ ಕೆ ನಾರಿ ಹೌದು ಸತ್ಯರ್ ಬಿಟ್ಟು ಇರು ಹೂ ಮಾಡ ನಾಟಕ ತುತ್ತಾರ ಓ ಮತ್ತ ಇರ್ನ ಇಷ್ಟದ ನಾಟಕ ಹೋಗಿ ಅಂಚನೆ ಇನಿ ರಂಜಿತಾ ಒಂದೇರು ಏ ರಂಜಿತಾ ಆ ಇರವಲ್ಲ ಇಡ ರಂಜಿತಾ ಬಾರಿ ಸೋಕದೊಂಜಿ ಇಲ್ಲು ಕಟ್ಟದಾಲು ಆಂಡ ಬಾರಿ ಬಂಗೋಡೊಂಜಿ ಲಂಗ ಕಾಯ್ತು ಬತ್ತದ ಅಂಚನೆ ಅರ್ನ ಕಣ್ಣನಿ ಇನಿ ಅಡಿಗೆದ ಕೋಣೆಗೆ ಬೈದಿರ್ತುಲೆ ಅಲೆ ಇನಿ ಅಲೆ ಅಲೆ ನೇ ಇರ್ನ ಬಡದಿ ಬೇಗ ಬಿದ್ದಾಡ್ರ ಬಲ್ಲೆ ಲೇಟ್ ಆನ್ ಅದೇ ಅದೇ ರಘುವಣ್ಣ ತುಂಬ ನಾಟಕ ಆಲ್ತೊಂತಾರ ಹೀರೋ ನಾಟಕ ಆಲ್ತೊಂತಾರೆ ಸುರೇಶಣ್ಣ ಬಗ್ಗೆ ವಿಶೇಷ ಬರ ನಾನೇ ಬರ್ತೀನಿ ನಾನೇ ಮತ್ತೆ ನನ್ನ ಇಲ್ಲೂ ಕೆಲವಂತೇನೆ ಹಾಂ ಮೂಜಿ ಇಲ್ಲೋಕೆಲ್ಲ ನಾನು ಇಲ್ಲೋಕೆ ನನಗೆ ಮುಂತ ಅಂಡ ಕುಡುಜಿ ಇಲ್ಲೋಕೆಲ್ಲ ಬರಲಿ ಐನೇ ಇಲ್ಲೋಕೆ ಅವ್ರು ಕೇಳಿರ್ತಾರೆ ಬರ್ತಾರೆ. ಓ ವಾಲ್ಡ್ ಇತ್ತನಾ ವಾರ್ಡ್ ಪೆರೆ ಅನ್ನ ಮದುವೆ ಆಗ್ತದೆ ಇಲ್ಲೋಕೆ ಅಂಚನೆ ಎಂಗ್ಲೋಟು ಮೌನಿ ಬೇರೆ ಮನೀಶ್ ಶೆಟ್ಟಿ ಉಲ್ಲೇರು ಇತ್ತದ ಬಿಸಿ ಉಲ್ಲೇರು ಬೇರೆ ಏರು ಕಿರ್ಮೆರೆ ಪುರ್ಸೊತ್ತಿದ್ದಾರೆ ಕಿರ್ಮೆರೆ ಜನ ಇದ್ದೀರಿಗೆ ಅಕುಲ ಆನ ಒಂದು ಜನ ಒಂದು ಹೆಂಗೆ ನಾವು ಒನ್ ಪೇರೆ ಸಪೋರ್ಟರ್ಸ್ ಬೆಂಬಲಿಗರು ಬೆಂಬಲಿಗೆ ಬೊಕ್ಕ ಆ ತುಲ ಏನ ಮೋನೆ ತಿಳಿಪುನಗ ಏನ ಗುಂಡಿ ಬುರ್ನು ಓಲ್ ಓಲ್ ಮಾತ ಅಲ್ಲ ಗುಂಡಿ ತಗ ಏ ನಿತ್ಯ ಹಾ ಗುಂಡಿ ಬುರ್ನು ತಿಳಿಪುನ ಅದಕ್ಕೆ ತಿಳಿಪ್ಲೆಗೆ ಹಾ ಏತು ಮಲ್ಲ ಗುಂಡಿ ಬುರ್ನು ಬರದೆ ನೋಡಲ್ಲ ಆ ಗುಂಡಿಡೊಂಜಿ ಪುಂಡಿದಿ ಗುಂಡಿಡೊಂಜಿ ಪುಂಡಿ ದಿವಲಿಗೆ ಸುರೇಶಣ್ಣ ರಾಜಣ್ಣ ಪಲ್ಲೆ ಬೊಕ್ಕ ವಿಶೇಷ ಪುರ ಎಂಚ ಒಂದೊಂದು ಏರೆ ನೇ ಇರೇ ಕಾಮಿ ಎಂಜ ಇರ್ ಕಾಮಿಡಿ ಗ್ಯಾಂಗ್ ಹಿಡಿತಾರದ ಬೊಕ್ಕ ಬೊಕ್ಕೊಂಜಿ ಮುಕುಲು ದಂಡು ಬಳ್ಳೆದ ಗ್ಯಾಂಗ್ ಇಡ್ಲ ಗ್ಯಾಂಗ್ ಹಿಡಿತಾರೆ ದಂಡು ಬಳ್ಳೆದ ಬೊಕ್ಕ ಅಕಲೊಂಜಿ ನೀಲಾಶ್ರೀ ಇಂದ್ ಮಲ್ತಿರದ ಹಾ ಪುಂಜಶ್ರೀ ಸಾಮ್ಯ ಅಂದಾಗ ಎಂಗಲ ಕಾಮಿಡಿ ದಾಲ ಎಟ್ಟೆ ತೂಲಗೆ ಓಕೆ ಎಂಕುಲ್ ಮಾತಾ ಇತ್ತು ಒಂಜಿ ಇಲ್ಲೋ ಕೆಲ್ ಬೈದ ಇಲ್ಲ ಎಂಗುಲ ಇಲ್ಲು ತೂದು ಬರ್ಪ ರಂಜಿತಾ ಎಂಗುಲ್ ಇಲ್ಲು ತೂಪ ರಂಜಿತಾನ ರಂಜಿತಾ ಪಲ್ಲೆ ಎಂಚಾನ ಇಲ್ಲೋ ಕೆಲ್ ಜನ ಮಧ್ಯಾಹ್ನ ಎಂಚೆತ್ತೇರು ಜನ ಜನ ಇರು ಪಂತಿ ಬೈದಿನ ಇಜ್ಜಿರು ಮಧ್ಯಾಹ್ನ ಒರಿಜಾ ಇಜ್ಜಿ ಎನ್ನಿ ಅವರಿಗೆ ಹೊರಿದಿಜಿ ಅಲೆ ಬೇಜಾರ್ದಾದ ಬೇಜಾರ್ದಾದ ಬಣ್ಣ ಹತ್ತತ್ತು ಅಲೆ ಅಲೆಗೆ ಬೇಜಾರ್ದಾದ ಬಣ್ಣಗ ಯಾನೆ ಎಡ ಪಾತಿರ್ರಿ ಬೇಜಾರ್ದಾದ ಬಣ್ಣಗ ಜನ ಬೈಜಾರಿಗೆ ಜಿನ ತೂಪು ಮತ್ತೆ ಬೈದು ಅತ್ತ ಅವು ಬೈಜಿ ಮಿಸ್ ಮಂತನೆ ಅಕುಲ್ ಬೈಜಾರ್ನಲ್ಲ ಪಿತರ್ನಾಗ ಏತ್ ಲೇಟ್ ಅವ್ಳು ಕಾರ್ಯಕ್ರಮ ಸ್ಟಾರ್ಟ್ ಎಂಚಾಡು ಜನ ಬೈದಾರ ಮಧ್ಯಾಹ್ನ ಏತ್ ಬೈದೇರು ಎಂಕುಲು ಬಂದು ರಾತ್ರಿ ಬರ್ತೀರ ಅದಿತ್ತ ಉಂಡಾರ ಮಧ್ಯಾಹ್ನ ಸಮ ಉಂಡಾರ ದೊಡ್ಡ ಇಲ್ಲ ಎಂಚಾಡು ಇಲ್ಲ ಎಂಚಾಡು ಬಾರ್ಸೋಕು ಇಲ್ಲ ಇನ್ನು ರಾತ್ರಿ ಮೂಲೆ ಚೆಪ್ಪಲೆ ಮೂಲೆ ಚೆಪ್ಪಲೆ ಗಟ್ಟಿ ನಿದ್ರೆ ಆಲ್ಬೋದು ಕಾಂಡೆ ಪದ್ರ ಗಂಟೆ ಎಲ್ಲ ಕಣ್ಣಾನೆ ಎಲ್ಲ ಆತು ಮಲ್ಲ ಫಂಕ್ಷನ್ ಮಲ್ತೊಂದುಲ್ಲೇರಿ ಜೈದ ಬೀಲಾಟವ ದೂರ ಹೊಡ್ದು ಏಯ್ ಲಕ್ಷ್ಮ ಜೂಲಿ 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 ಅತ್ತವಲ್ಲ ಬೆರಿತು ಚೋಲಿ ಬರ್ತೀನಿ ನಮ್ಮ ಲಕ್ಷ್ಮ ಜೆಪ್ಪಣ ಪೊರ್ತಮೆಂದು ಓ ಸೈದಿನ ಬೈದೇನೆ ತುಲೆ ಇಲ್ಲ ಇಲ್ಲ ಕೇಳ್ಗೆ ಇನ್ನು ಇಲ್ಲ ಕೇಳ್ಗೆ ಒಂಜಿ ಪೊಸತ್ತು ಜನ ಬೈ ಮೀನು ಬೈದಿನಿ ಎದುರು ಒಂದು ಅವು ನೀರು ಬರ್ದಿತ್ತೇನೆ ಇಜ್ಜಿ ನೀಡ್ ಬಾರ್ದಿನಿ ಉಪ್ಪಡ ಚೀರ ಮಾರೆ ಮೀನು ಬೈದಿನಿ ಇಜ್ಜಿ ಅಲ್ಪ ಎದುರುಡು ಅಂಗಡಿ ಎದುರುಡು ಬರೊಂದುಂಡು ಇಜ್ಜಿ ಹಾ, ಹಾ. ರಾಜೇಶೇ ಬತ್ತಿಜ್ಜಿ ತುಲೆ ಇನಿ ಮುಕ್ಲೆ ಇಲ್ಲ ಕೇಳ್ದಾನಿ ಒಂಜಿ ಮೀನು ಬೈದನಿ ಒಂಜಿ ನಾಯಿ ಬೈದಿನಿ ಏಳು. ಐನು ಬೈ ಆಡ ಏರ್ ಏರ್ ಕೆನರಾ ಬನ್ನಿ ಏರ್ ಬೋಲೆ ಏನಾಡ ಇದ್ದಿದೆ ಚಿಲ್ಲರೆ 5 ರೂಪಾಯಿ ಹೋಗ್ತು. ಇನ್ನು ರಂಜಿತ ಆಗಲ್ಲ ಇಲ್ಲೋಗಿ ಒಂಜಿ ಹೊಸ ದನ ಬೈದಿರ್ ನಾಯಿ ನಾಯಿ ಬೈದಿರ್ ಮೇ ಅಯ್ಯರ್ ನಾಯಿ ಹಾ ಹೌದು. ಅರಿನ ಈ ಮಿತ್ತಾರ್ಮಿಗನ ಮಲೆತ್ತೊಂದುಲ್ಲ ಸುರೇಶ್ ಸುವರ್ಣ ರಾಯ್ ಅಂತದ್ದು ರಾಯಿದ ಊರದ ಒಂಜಿ ಪುದರ್ನ ಪುಗರ್ತೇನೆ ಮಿತ್ ಮೆನ್ಕಾದಿನಾರ ತಾಟಿಗೋರ್ಲ ಎಂಚ ಈಗ ಅಂಚನೆ ಸಂದೀಪ್ ಶೆಟ್ಟಿ ರಾಯಿ ತಾಟಿಗೋರ್ಲೆ ಸಂದೀಪ್ ಶೆಟ್ಟಿ ರಾಯಿ ಅಂಚನೆ Manish Shetty Uppila so thank you. ಮಿತ್ತಾರ್ಗುಡುಕು ಮಕ್ಳು ಮಾತಿಲ್ಲ ಈ ಊರ್ದ ಪುದರ್ನ ಪುಗರ್ತಿನ ಮೆತ್ತುಕೊಂತನು ಮಾತ್ರ ತಂದೆ ನಿಕ್ಲು ಒಂಜಿ ಊರುಗು ಕುಡೊಂಜಿ ಊರುಗು ಪೋನಾಗ ಒಂಜಿ ಪಿರಮಿಡ್ ಬನೊಂದಿರತೆ ಅಕಲ್ ಎನ್ನ ಊರುದಾರು ಆರು ಎನ್ನ ಊರುದಾರು ಆರು ಇಂಚಿಂಚಿನ ಮಂತ್ರದ ಎಂಗ್ಲ ಊರ್ದ ಪುದರ್ನ ಮೆನ್ಕಾದಿರ್ ಪನ್ಪಿನ ಒಂಜಿ ತಿಗಲ ನೆಟ್ಟದ ಪನ್ಪಿನ ಅಂಚಿನ ಒಂಜಿ ಸಿಚುವೇಶನ್ ಒಂಜಿ ಒಂಜಿ ನಿದರ್ಶನ ಕಂತು ಕೊಡ್ತೀನಿ ಅಕಲ್ ದಯಮಲ್ ತಾಟಿಕೊರ್ಲೆ ಮಕ್ಳಿಗೆ ಮಾತಿರಗ್ಲ ಒಂಜಿ ಎಲ್ಲಿ ಪರಿಚಯ ಅಕಲ್ ದುಂಬು ದೀಪನಂಚಿನ ನಿಕ್ಲ ದುಂಬು ದೀಪನಂಚಿನ ಪರಿಚಯ ಪ್ರಯತ್ನ ಮನ್ಪೆ ಹಾಸ್ಯ ಸಾರಥಿ ಸಂದೀಪ್ ಶೆಟ್ಟುಲ್ಲಿರು ಅದರ ಬಗ್ಗೆ ಜಾಸ್ತಿ ಪನೊಡೊಂದಿಜ್ಜಿ ದೇಪನಕ್ಕೆ ಮಾತೆಗ್ಲ ಗೊತ್ತುಂಡು ಊರುಡು ಬಾರಿ ಒಂಜಿ ಪೊರ್ಲಾರ್ಮೆಡ್ ಇತ್ತೆ ನಿರೂಪಣೆಗೆ ಒಂಜಿ ಜತ್ತದ ಮಾತ್ರ ತಂದೆ ಮಾ ಒಂಜಿ ಪುಗರ್ತಿನ ಕಡೆ ಪಡೆಯಿನಾರು ತಾಟಿಗೊರ್ಲೆ ಜೋರಾದ ನಮ್ಮ ತುಳುನಾಡು ಬಲೆ ತೆಲಿಪಾಲೆ ಮಾತ್ರ ತಂದೆ ಅಂಚಿನ ಸುಮಾರು ಕಾಮಿಡಿ ಶೋಲುಡು ಅರ್ನ ಒಂಜಿ ಭಾಗವಹಿಕೆ ಮಲ್ತೊಂದು ಒಂಜಿ ಪುಗರು ಪುಗರ್ತಿನ ಮಲ್ತೊಂದು ಮಾತ್ರ ತಂದೆ ನಮ್ಮ ಈ ಊರ್ದ ಪುಗರ್ತಿನ ಮಿತ್ತ ದೀತಿನಾರು ಸೊಲ್ಮೆಲು thank you so much. ಈ ಒಂಜಿ ಗಲಿಗಡೆ ಇರೇನಿ ಈ ಒಂಜಿ ಈ ಒಂಜಿ ಮತ್ತಾರ್ಮೇಡು ಒಂಜಿ ಮಾನಾದಿಗೆ ಮನ್ಪುನ ಎಂಕಲ ಪುಣ್ಯದ ಒಂಜಿ ಕಚ್ಚೆ ಎಂದು ಪನೊಂದು ಮನೀಶ್ ಶೆಟ್ಟಿ ಉಪ್ಪಿರ ಎಂಗೊಂಜಿ ಒಂಜಿ ಇಂಚು ಗಾತ್ರ ಒಂಜಿ ಕಾಮಿಡಿ ವಿಡಿಯೋ ಬಂದಾಗ ಒಂಜಿ ವ್ಯಕ್ತಿತ್ವನ ತೂಪಾನು ದಾದನ ಒಂಜಿ ಅರ್ನ ಮೋನೆ ತೂನಗನೆ ಒಂಜಿ ತಿಳಿಕೆ ಬರ್ಪುನು ಆರ್ ಮಲ್ಪುನಂಚಿನ ಆಕ್ಟಿಂಗ್ ಮಲ್ಪುನಗನೆ ತಿಳಿಕೆ ಬರ್ಪುನಿ ಆ ಅಂಚನೆ ನಮ್ಮೊಟ್ಟಿಗೂ ಉಪ್ಪುನಂಚಿನ ಬೊಕ್ಕೊಂಜಿ ಕಲಾವಿದರು ರಂಜಿತಾ ಗೌಡ ತಾಟಿಗೊರ್ಲೆ ಜೋರಾದ ಇಂಚು ಗಾತ್ರ ಯಾನೊಂಜಿ ವ್ಲಾಗ್ ಒಂಜಿ ಪಕ್ಕಡಂಚಿನ ಇಲ್ಲಡ ಎಂಗ ಮೂಜಿ ದಿನ ಏನು ಫ್ರೀ ಇತ್ತೆ ಒಂಜಿ ಚಾನಲ್ ಒಂಜಿ ಓಪನ್ ಮನ್ಪಾಗ ಯೂಟ್ಯೂಬ್ ಓಪನ್ ಮಲ್ಪೆ ಟಿವಿ ಡಿಂಚ ಒಂಜಿ ವ್ಲಾಗ್ ಬರ್ತದೆ ವ್ಲಾಗ್ ತೋರಿ ಶುರು ಮಾಡ್ತು ಒಂಜಿ ಎಡ್ಡೆ ಒಂಜಿ ತೋಟದಾಯ್ತು ಬಿಡಿ ತಿಂತೀನಿ ನಾನು ದಾದ ಮಂತೊಂದುಲ್ಲೇರು ತೂಕ ಬಂದಾಗ ರಂಜಿತಾ ಗೌಡ ಹಿಂಗೆ ಗೊತ್ತುಜ್ಜಾರು ಈ ಊರ್ದಾರನ್ ಸತ್ಯ ಗೊತ್ತುಜ್ಜಾಂಡ್ ಅದೇ ಒಂಜಿ ವ್ಲಾಗ್ ತೂಪೆ ಒಂದು ಇನ್ನೇ ಸಾವಿರ ನಡತೊಂದು ಒಂಜಿ ಮದಿಮೆಗೆ ಪೋಪಿನಿ ಒಣಸಿನ ಪೋಪಿನ ಮಾರೆ ಒಂಜಿ ಲೋಗಿ ಅಂತ ತೂಪಾನೆ ಐದು ಒಕ್ಕ ಯಾನ್ ಒಕ್ಕ ಎನ್ನೆಲ್ಲ ಒಂಚೂರು ಫಾಲೋ ಮಲ್ಪ ಶುರು ಮಲ್ಪ ಒಡ್ಡೆ ಮುಟ್ಟ ಪನ್ನಾಗ ಯಾನ್ ಬ್ಯಾಂಗ್ಳೂರಿಗೂ ಒಂಜಿ ಈಕ್ವಲಿ ವಾರಡ್ ಒಂಜಿ ಅಂಡ ಒಂಜಿ ಸತಿ ತಿಂಗಳು ಒಂಜಿ ರಡ್ಡು ಮೂರು ಸತಿ ಪೋರೆ ತಿಕ್ಕೊಂಡು ಬ್ಯಾಂಗ್ಳೂರ್ಗು ಪೋನಾಗ ಇತ್ತೆ ಬಸ್ ಟವಿ ಮೇಲೆ ಅಡೆ ಮುಟ್ಟ ಮುಟ್ಟಾಯರಾರು ದಯಪನ ಒಂಚೂರು ಖುಷಿ ಆಪುಂಡು ದಯಪನ ಅರೇನಂದತ್ತು ಆರ್ ಮಲ್ಪುನಂಚಿನ ವ್ಲಾಗ್ ಒಂಚೂರು ತೆಲಿಕೆಲ ಬರ್ಪುಂಡು ಒಂಚೂರು ಒಂದು ಪೂರ ನಮ್ಮ ನಮ್ಮ ಮಲ್ಪುನಂಚಿನ ಕಜ್ಜಿಲ್ ಅವಿನ ಇಡೀ ತೋಜವನಂಚಿನ thank you so much ಐಕ್ ದಾಟಿಗೋರು ಜೋರಾದ ಆಯ್ತು. ಬೊಕ ಸಂದೀಪ್ ಒಂಚೂರು ಬೇಗ ಹೋಯ್ತತ್ತ ಮೂಲಿ ಈತ ಲೇಟ್ ಹುಡುಗ ಗೊತ್ತಿತ್ತಂದ ಒಂಚೂರು ಲೇಟ್ ಹೋಯ್ದು ಅಂಚ ದಾದಾ ಬಗಲೋಡು ಗೊತ್ತ ಅಭಿಜಿ ನಮ್ಮ ಬಂಡ್ಪುನೇನ್ ಪೂರ ಆರು ಬಂಡ್ಪುನಲ್ಲಿ ನಮ್ಮ ದಾದ ಬಗಲು ಅದು ಆರಿ ಬಂಡ ಇದ್ದೇನ ಅಂದ ಅದೇ ಅಲ್ಲ ಆಯ್ ನಮಕ್ ಮಕ್ಕಳ ಇಲ್ಲ ಕಾಮಿಡಿ ಅದು ಪೋಂದಿತ್ತು ಅಂಚ ಇಂದೆ ಪೊಂಜೋ ಪಾತೆರಡ ಪೊಂಜೋ ಆಂಜೋ ಆಂಜೋ ಪೊಂಜೋ ಲೆಕ್ಕ ಎಂತಿನ ಆಂಜೋ ಅದ okay okay thank you. Suresh ಅನ್ನೆ ಎಂಕಲ್ನ ಒಂಜಿ ಆಧಾರ ಸ್ತಂಭ ಸುರೇಶ್ ಅನ್ನೆ ಆರ್ ಮಿಮಿಕ್ರಿ ಮಲ್ಪೇರು ಐದು ಮಿತ್ತು ಓಲಜ್ಜಿ ದಾಪನಗ ಸುರೇಶ್ ಅಣ್ಣನ ಬಗ್ಗೆ ಬನಡು ಮಂಡ ಎಂಕಲು ಪೂರ ಒಂಜಿ ಕೊಯ್ಲ ಟೀಮ್ ಅನ್ಪುನಾಗ ಒಂಜಿ ಎಂಕಲ್ನ ಸಪೋರ್ಟರ್ ಯಾನ್ ಎಂಚಿನ ಒಂಜಿ ಡ್ರಾಮಾ ಬರೆತನ ಐತ ಪೂರ ಎಂಕ್ ಸಪೋರ್ಟರ್ ಆದಿತ್ತೀನಿ ಸುರೇಶ್ ಅನ್ನೆ ಆರೊಂಜಿ ನಿಕಲು ಯಾನ್ ಪಂಡ ನಂಬುಜರ್ ಆರೊಂಜಿ ಟಿವಿ ನೈನ್ ವಾರಂಟ್ ದ ಒಂಜಿ ಮಿಮಿಕ್ರಿ ಮಲ್ಪೇರು ಒಂಜಿ line just okay ಜೋರಾಯನ ತಾಟಿ ಕೊರ್ಲಿ ಅರಗೊಂಜಿ ಅಂಚನೆ ತಮ್ಮ ಸಂದೀಪ್ ಒಂಜಿ ಬಗಲಿ ಯಾರು ವಿವೇಕ್ ಮಲ್ಪೋಡು ಅವ್ನ ನನಕ್ಲಿ ಅವೆಲ್ಲ ಕಿರಿಕಿರಿ ಆಯ್ಚಿಂದೆ ಯಾರು ಯಾನೊಂಜಿ ಪ್ರಯತ್ನ ಮಲ್ಪೆ 10:30 ಗಂಟೆಗೆ ರಾತ್ರಿ ಟಿವಿ ನೈನ್ ಬರ್ಪುಂಡು ಮಾತ ಗೊತ್ತಿಪ್ಪು ಜಪ್ಪೆರೆ ಅನಗ 10:30 ಗಂಟೆ ಅನಗ ಸ್ಟಾರ್ಟ್ ಆಪುಂಡು ಮಿಮಿಕ್ ಒಂದು mimicry warrant start ಆಪುಂಡು ತುಲೆಂದು ಕಿರಿಕಿರಿ ಆಪುಂಡು ಅಂಚ ವಾರಂಟ್ ಸ್ಟಾರ್ಟ್ ಆಪುಂಡು ಆ ಎಂಚ ಪನ್ಪೇನು ನೋಡಿ ಸ್ವಾಮಿ, ಅಲ್ಲಿ ವಿಸ್ಮಯವೇ ನಡೆದಿತ್ತು. ಇದ್ದಕ್ಕಿದ್ದಂತೆ ಅಲ್ಲಿ ಅಪರಾಧಿಯ ಸುಳಿವೇ ಇರಲಿಲ್ಲ. ಪೊಲೀಸರು ಅಪರಾಧಿಗಾಗಿ ಬಲೆ ಬೀಸಿಯೇ ಬಿಟ್ಟಿದ್ದರು. ಆತ ಬೇರೆಯಾರು ಅಲ್ಲ, ಆತನೇ ನಟೋರಿಯಸ್ ಕಿಲ್ಲರ್, ಆತನೇ ಈತ. ಮಿತ್ತುಪನಂಚಿನ ಮಾತರಿಗ್ಲ ಸೊಗಸಲ್ದೈತೆ ಮತ್ತೊಂದು ಈ ಹೊತ್ತು ಬಹಳ ಅದ್ಭುತವಾದಂತಹ ಹೊತ್ತು. ಒಂದೆಡೆ ಸೂರ್ಯನ ಮರೆಯಾಗಿ ಚಂದ್ರನು ನಮ್ಮನ್ನು ನೋಡುವಂತಹ ಹೊತ್ತು, ಒಂದೆಡೆ ಕತ್ತಲೆಯ ದೂರವಾಗಿ ಒಂದು ಬೆಳಕಿನ ಒಂದೇ ಸೂರ್ಯ ಎಂಬ ಬಾನಿನಡಿಯಲ್ಲಿ ನಾವು ಕೂತಂತಹ ಹೊತ್ತು. ಪ್ರೀತಿಯಿಂದ ನಾವು ನೋಡುವಂತಹ ಒಂದು ಅದ್ಭುತ ಕಲೆಗಾರರನ್ನ ಪ್ರೀತಿಯಿಂದ ಆರಾಧಿಸುವಂತಹ ಹೊತ್ತು. ವೇದಿಕೆಯಲ್ಲಿರುವಂತಹ ಇಷ್ಟು ಜನ ಕೂಡ ಇವತ್ತಿಗೆ ನಿಮ್ಮ ಒಂದು ಅದ್ಭುತ ದಿನದ ಕ್ಷಣಗಳನ್ನೇ ಅಂತ ಹೇಳುತ್ತಾ, ಮುಂದಿನ ದಿನ ನಿಮ್ಮ ಸಾಧನೆ ದ್ವಿಗುಣಗೊಳ್ಳಲಿ, ಇನ್ನೂ ಕೂಡ ಅದ್ಭುತವಾದ ಸಾಧನೆ ಮಾಡಿ ಅಂತ ಹೇಳುತ್ತಾ, ಆ ದೇವರು ನಿಮಗೆ ಆಯುರಾರೋಗ್ಯ ಐಶ್ವರ್ಯ ನೀಡಿ, ಅದು ಮಾತ್ರವಲ್ಲದೆ ಕಲೆ ಎಂಬ ಆ ಕಲೆಯ ದೇವತೆ ನಿಮ್ಮ ಮೇಲೆ ಇನ್ನೂ ಕೃಪೆಯನ್ನು ತೋರಿಸಿ ಇನ್ನು ಅತೀ ದೊಡ್ಡ ಕಲಾವಿದರಾಗಿ ಅಂತ ಹೇಳ್ತಾ ನಿಮ್ಮೆಲ್ಲರಿಗೂ ಮತ್ತೊಮ್ಮೆ ಧನ್ಯವಾದವನ್ನು ಹೇಳ್ತಾ ಇದ್ದೇನೆ. Thank you so much ಎಲ್ರಿಗೂ ಕೂಡ ಧನ್ಯವಾದ. ಮಾತೆರಲ್ಲ ಮೂಲ ಉಂತುದು ನನ್ನ ಇಂಗ್ಲಿಷ್ ಸ್ಟೇಜ್ ಪುನಗ ನಾಲೈದು ಜನ ಪೋಯರು, ಬಟ್ ಒರಿಯ ಉಂತುದು ಪಾತೆರ್ನ ಐಕೊಂಚಿ ದಾದ ಬಿಟ್ಟು ಬಂದಾಗ ತಾಕತ್ ಬೋಡು ಬಟ್ ಚೂರ್ ತತ್ರ ಬತ್ ಭೇಟ್ ಮಾಡುವಿರು. ಐಕೋಸ್ಕರ ಇನಿ ಪ್ರೀತೇಶ್ ಎಂಕುಲ ಎಂ ಸಿ ಮತ್ತೆ ಪೋಪ ಅಂಡ್ ಅಂಬೇರ್ ನಂಚಿನ ಒಂದು professional M C ಎಂಕುಲ ಅತ್ತೆ. ಇನಿ ಬಾರಿ ಶೋಕು ನಮ್ಮ ಊರಿಗೆ ಬರ್ತದೆ ಪ್ರೀತೇಶ್ ಅನ್ನೆ ಬಾರಿ ಶೋಕದ ಒಂಜಿ ಎಂ ಸಿ ಮಲ್ತೇರೆ ನಿಖಿಲ ಪ್ರತೀಶ್. ಓಕೆ, ನಂಚಿಂಚಾನ್ ಚೂರು. ಓಕೆ ಪ್ರತೀಶ್ ಮೇರೆಗೆ ನಿಖಿಲ್ನ ಮಾತಿನ ಬರೋ ಅದು ಜೋರಾದ ಒಂಜಿ ಕೈ ಚಪ್ಪಾಳೆ ಕೊಡ್ಲೆ ನಿಖಿಲೆ ಖುಷಿ ಆಗಿದ್ದು. ಮನುಷ್ಯನ ಕಾರ್ ಪೆದಲ್ದು ಫಂಕ್ಷನ್ ಬರ್ತದೆ ಎಂಚ ತುಲೆ ಎಂಚ ನಡಪಿತು. ಅವು ಪುಷ್ಪ ಪಿಕ್ಚರ್ ಆಯ್ತಾ ಬಗ್ಗೆ ನನ್ನ ಆಯುರ್ವೇದಿಕ್ ಈ ಜೋಡು ಮಣ್ಣಿದಡ್ಡೆ ಮಂತರ ಸಮೌಂಡ ಕಾರ್ ಸಮೌಂಡ ಅಲ್ಲವೇ ಕಾರ್ ಸಮೌಂಡ ಮಗ ಸರಿ ನಡ್ಬಿಡಿ ಸನ್ನಿ ಅದೇ ಜೋಡದ ಬಗ್ಗೆ ಬಂದೆ. ಅವು ಓಡ್ದ ಕಾರ್ ಹಿಡ್ತೀನಿ ಅವು ಮುಂಚಿನ ಪುಗೆ ಬಾರ ಲೋಪನ ಬರೋ ಗೊತ್ತಾದಿಲ್ಲ ಪುಗೆ style bro, style style ಸಾವು ಬೇಕಾರ್ ಬ್ರೋ. ಅದೇ ಆಯ್ತು ಮಣ್ಣಿ ಬರ ಮಣ್ಣಿದಡ್ಡೆ ಮಣ್ಣಿದಡ್ಡೆ ಮಲ್ಪೊಲಿ ಐತೆ ನೆಟ್ ಕಾರ್ಡ್ ಮಣ್ಣಿದಡ್ಡೆ ಅಂತ ನಿಕ್ಲ ಪುಣ್ಯ ಅಂತೆ. ಪಂತೀರ್ ನಿನ್ ಮಾಡಿ ಅದೇ ರಜಾ ಈರೆ ಗಂಚಿನ ಜೋಡು ಕೊರ್ನ ದಾದ ಮಲ್ಪ ಆಯ್ಲ ಕಾರಿಗೆ ಬಾ ಎಂಜಾಯ್ ಮಾಡ್ಬೇಕು. ಆಯ್ಲ ಕಾರಿಗೆ ಅದೇ ಇಂಚಿನ ಬರ ಪಾಡ್ತೀನಿ ಎಂದದೆ ಎಂದದೆ ವರ್ಷದ ಎಲ್ಲ ಕಾಣಲಕ್ಕ ಇಂದುವೆ ಡ್ರೆಸ್ ಪಾಡ ಕಜಾಬ್ ರೈಟ್ ಒಟ್ಟಿಗೆ ಪಾಡಂಚ. ಹಾ ಪಾಡ್ ಪಾಡ್ ಅಲ್ಲ ಜೋಡ್ಲ ಪೋಂಡು ಐತೊಟ್ಟಿಗೆ ಒಟ್ಟಿಗೆ ರಟ್ಟು. ನಿನ್ನ ಅರ್ನಿದ ಬಗ್ಗೆ ಪನ್ ಸಾರಿ ಜರ್ನಿದ ಬಗ್ಗೆ ಪನ್. ಆಕ್ಚುಲಿ ಪನ್ನೊಂದು ಅದು ಸಿದಾಟ್ ಬತ್ತನ ಇತ್ತೆ ಕ್ರಿಸ್ತಪೂರ್ವ ಏತ್ನೇ ಶತಮಾನಡು ಹುಟ್ಟಿನಿ. ಎನ್ನ ಬಗ್ಗೆ ಪನ್ಪೇರು? ಫಸ್ಟ್ ಸ್ಟೇಜ್ಗೆ ಹೋಗಿ ಪೋಯಿನಿ, ಫಸ್ಟ್ ಸ್ಟೇಜ್ಗೆ ಹೋಗಿ ಪೋಯಿನಿ ಮದ್ಮೆದ. ಮೊದ್ಲೇ ಅತ್ತಿ ಅವಳು ಫಸ್ಟ್ ಸ್ಟೇಜ್ ಪೋಯಿನಿ ಇಲ್ಲದಲ್ಪ N S S camp Bantwal. ಹೆಂಗ್ ಐಟ್ ರೋಲ್ ಇತ್ತು ನೀ ಖಾಲಿ ಇತ್ತಿ. ಬೊಕ್ಕ ಈ ಏರ್ ನಿನ್ನ ಕೈ ಬತ್ತೀನಿ ಏರ್ ಕೈ ಬತ್ತೀನಿ ಬೊಕ್ಯಾನ್ ನಮ್ಮ ಕಲಶ್ರೀ ಬೇದ್ರ ಟೀಮ್ ಬತ್ತೆ. ಈ ಇತ್ತೆ ವಿಡಿಯೋ ಬಂದ್ಬಿಡದ ನಿನ್ನ ಈ ತಿಲಕನೊಟ್ಟಿಗೆ ಆಕ್ಟ್ ಮಾಡ್ದದ. ಎರಡು ಮೇರೋ ಆಕ್ಟ್ ಮಾಡಿದೆ ಇದೆಲ್ಲ ಪಂಡಗೆಂಜ ನಾಟಕ ಬೊಕ್ಕ ನಮ್ಮ ನಿಕ್ಲಿನ ಕಥೆ ಫಸ್ಟ್ ಒಂಜಿ ನಾಟಕದ ಡೈಲಾಗ್ ಬಂದು ನಿನ್ನ ಫೇವ್ರೇಟ್ ಡೈಲಾಗ್. ಸಾಕು ಸಾಕು ಅದು ಎಂಕಲೊಂದು ಆರ್ಕೆಸ್ಟ್ರಾ ಟೀಮ್. ಎನ್ನ ಲೆಕ್ಕಡ್ ಪನೊಡಲ್ಲ ಮನೀಶ್ ಒಂಜಿ ಎಡ್ಡೆ ಆರ್ಟಿಸ್ಟ್. ವಿಷಯದ ಬಂದಾಗ ಒರಿ ಬೆಕ್ಕೊರಿ ಕಲಾವಿದ ಆಡ ಬೇತೆ ಏರ್ಲ ಒರಿ ಪಣ್ಣೇನೆ ರಿಸೀವ್ ಮಲ್ಪೆ ಎಂಗ್ಲೆಗ್ ಅವು ಖುಷಿ ಆಪುಂಡು. ಆ ನನ್ನ ಫೋನ್ ರಿಸೀವ್ ಮಲ್ಪುಜೆ. ಫೋನ್ ರಿಸೀವ್ ಮಲ್ಪೆ ಫೋನ್ ರಿಸೀವ್ ಮನ್ಪುಜೆ ಅವರು ಸ್ವಿಚ್ ಆಫ್ ನೋಟಿಸ್ ಬಲ್ಲ ಟ್ರಯಲ್ ಬನ್ನ ಇಂಜಿನ್ ಇವತ್ತೆ ಏರ್ಲ ಪಂಡೆ ಎಡ್ಡೆ ರಿಸೀವ್ ಮಲ್ತೊಂದು ಪೋದು ಸಾಧನೆ ಮಲ್ಪೆ. ಎಡ್ಡೆ ಟ್ಯಾಲೆಂಟ್ ಏಪಲ ಹಾಗೆ ನೆಂಬೇರಿ ತುಲೆ ಸಪತ ಲಕ್ಕ ಯಾರಂದೆ ಬೈದಿನಿ. ದೇವರ ಪ್ರಸಾದ ಸತ್ಯನಾರಾಯಣ ಸಪದ. ಓ ಏರ್ನ ಏರ್ನ ಸತ್ಯನಾರಾಯಣ ದೇವರನ್ನ ಪ್ರಸಾದ ಸಪತ ತಿಂದೆ ಪ್ರದೀಪ್ ಮದ ಎಂಚಂಡು ಮದುವೆ ಬೊಕ್ಕ ಲೈಫು ಯಮ್ಮಿ. ಬನ್ನಿ ಮದುವೆ ಕೆಂಚೋಡು ಪ್ರದೀಪ್. ಎಂಗ್ಲ ಎಂಜೆ ಹೊತ್ತು ಕನಪುನಿ ಎಂಗ್ಲ ಕೊಡ್ತೀನಿ. ಮದುವೆ ಬೊಕ್ಕ ರಾಸೆ ನಿಕ್ಲೆ ತಿಕ್ವೇನ ಕೈಕ್ ಓಡಿ ಸುಧೀರ್ ಸುಧೀರ್ ಮದ್ಮೆ ಬೊಕ್ಕ ರಾಸೆ ತಿಕ್ವೇನಾ ಪನಿಯ ಮದ್ಮೆ ಬೊಕ್ಕದ ಲೈಫ್ ಎಂಚೊಂಡು ಅಂಡ ಮದ್ಮೆ ಬೊಕ್ಕ ಮಸ್ತ್ ಬೋಲ್ದಾತೆ ಮಾತ್ರ ಅದ ರಾಸೆ ಯಮ್ಮಿ ಯಮ್ಮಿ ಮದ್ಮೆ ಬೊಕ್ಕ ಎಂಜಾನ್ ಲೈಫ್ ರಾಸನ ಅಂದವೆ ತಿಕ್ವೆ ನಿಕ್ ರಾಸ ಎಂಚ ಪಣಿಯ ಬಡಿದಿನ ದೂರಲ್ಲೇ ತಗೋ ಮದ್ಮೆ ಬೊಕ್ಕ ಎಂಕ ಆತಿಜಿ ಮದ್ಮೆ ಬೊಕ್ಕ ಓ ದೂರಲ್ಲೇ ತಗೋ ಬಡಿದಿನ ದೂರ ಮಡಿಕೇರಿ ಅಲ್ಲ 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 ಬಡಿದ ದೂರಲ್ಲೇ ತಗೋ ಮಡಿಕೇರಿಗೆ ರೈಲು ರೈಲು ಬಂದಾಗ ಅದು ಬೇತೆ ಊಟಿಗೆ ಬೊಕ್ಕ ಮಾಲ್ದೀವ್ಸ್ ಊಟಿಟ್ಟು ಬೆಚ್ಚಗಲ್ಲ ಮಾಲ್ದೀವ್ಸ್ ಮಾಲ್ದೀವ್ಸ್ ಏ ಇಂಗ್ಲೀಷ್ ಇಂದಾಗ ಬಡಿದಿನ ಲೆತ್ತೊಂಪಾರ ಒಂಜಿ ಜಾಗ ಹೊಡಿ ಒಂದು ಪ್ಲೇಸ್ ಅತ್ತೆ ಒಂದು ಜಾಗ ಮನೆ ಮನೆ ಒಂದು ಜಾಗ ಮನೆ ಮನೆ ಒಂದು ಜಾಗ ಮನೆ ಪಾಪ ಈ ಮೀನ್ ಬರ್ತಾರತ್ತೆ ಆಗಲಿ ಹನಿಮೂನುಗು ಪ್ರದೀಪ್ ಪ್ರದೀಪ್ ಹೋತೆ ದೂರ ದೂರ ಪ್ರದೀಪ್ ದೂರ ದೂರ ಪೋತೆ ಪ್ರದೀಪ್ ಆಗಲೇ ಒಂಜಿ ಕನ್ನಡಿ ಬಿಡ್ತೀವಿ ಪೋಯಾರ ದೂರ ಸುಧೀರ್ ಒಂದು ಮದುವೆ ಬೇಕಾ ಈ ದೂರ ಹೋತಾ ಅತ್ತೆ ಅಪ್ಪನ ರಾಸ ಕೊಂಚ ಪ್ಲೇಸ್ ಮನ ಹೋಗಂಡಲ್ಲ ಬೇಗ ಮನ ಆಲೋಚನೆ ಅಲ್ಪನಗಾಲಿ ಆಡೋದು ಕಂಜಿ ಕಲಿಗಾನ ಯಾರನ್ನ ಅದೇ ಬೇರೆ ಅವು ಬಂಡೆ ಅವು ಬಂಡೆ ಅಂದ ಆಯ್ತುಲೆ ಖಾಲಿ ಮಡಿಕೇರಿ ಪೋಪುನಿಂದ ಎಣ್ಣಿದಿನಿ ಮಾತ್ರ ಬೊಡೆದಿಂದ ಎಣ್ಣಿ ತಲೆ ಮುಂದೆ ಅರಾದ ಬರ್ತದೆ ನಾನು ಅವಳು ಎಂಚ ಮಾರೆ ಆಗಿದೆ ಅಭ್ಯಾಸ ಅಭ್ಯಾಸ ಮೊಬೈಲ್ ಕಾಯ್ತು ಬತ್ತಿನಟ್ಟು ಕಾಸು ಕಾಯ್ತು ಬತ್ತೊಂದಿಲ್ಲ ಅಂದ್ ಬಂಗ ನಂಗೆ ಶೋಕ್ ಆತು ನನ್ನ ಲಿಪ್ಸ್ಟಿಕ್ ಬೋಣತ ಶಕ್ತಿ ಲಿಪ್ಸ್ಟಿಕ್ ಲ ಪಾಡೋರ ನಿಕ್ಕೆಂಚ ಒಣಸು ಒಣ ಸೋಕಾತನು ಬಾ ಶೋಕಾತನ ಹಾ ಮೂಜಿ ಮೂಜಿ ಸತಿ ಪೋಯ್ ನಾನು ಬೈದಿನ ನಿಕ್ಕೆ. ಇವತ್ತಿನ ಕಾರ್ಯಕ್ರಮ ಚಂದ ಮಾಡಿ ಕೊಟ್ಟಂತಹ ನಮ್ಮ ನಿಮ್ಮೆಲ್ಲರ ಆತ್ಮೀಯ ಪ್ರತೀಶ್ ಅವರು ನಮ್ಮ ಜೊತೆ ಇದ್ದಾರೆ. ಹೇಗಾಯ್ತು ನಿಮಗೆ ಕಾರ್ಯಕ್ರಮ? ಹೇಗಾಯ್ತು? ದೇವನಗ ಎಂ ಸಿ ಮಲ್ಪುಂಡು ಬಂಡವು ಬಾರಿ ಬಂಗದ ಕೆಲಸ. One man show ಅವು ದೇವನಗ ನಾಟಕ ಇವುಲ ಕಾಮಿಡಿ ಶೋ ಮನ್ಪುಂಡ ನಾಲಂಜು ಜನ ನಮ್ಮೊಟ್ಟು ಕೂಗ್ತದೆ. ನಾನು ಎಂ ಸಿ ಒರಿಯೆ ಮನ್ಪುಡು ದಾಲ ಸ್ಪೆಲ್ಲಿಂಗ್ ತತ್ತನಾವಡು ಅದನ್ನೆಲ್ಲ ಬಾತೇನೆ ಪ್ರೊನೌನ್ಸಿಯೇಷನ್ ದಾಲ ತತ್ತನಾಡು ಜನకు ಟೆಲಿಫೋನ್ ಅಂಚು ಮನ್ಪುಂಡ ಕೋಡಿಗೆ ಪುಡು ಅಂಡ್ ಅಂಬೇರ್ನ ಓಯ್ ಒಂಜಿ ಸ್ಪೆಲ್ಲಿಂಗ್ ತಪ್ಪಂದೆ ಓಯ್ ಒಂಜಿ ಕ್ಲಿಯರ್ ಅದು ಪಾತಿರ್ದಿರು ಐಟ್ಲ ಒಂಜಿ ಸಾಂಗ್ ಬಂದಿರು ಸಾಂಗ್ ಕಟ್ ಮಾಡು ಕಟ್ ಮಾಡೋದು ಮತ್ತೆ ಕಟ್ಟೋದು ಒಂದು ಒಂದು ಬಂಡೇರ ಒಂಜಿ ಸಾಯರಿ ಬಂಡೇರ ಒಂಜಿ ಭಾಷೆದ ಸಾಯರಿ ಬಂಡೇರ ಐದು ಬುಕ್ ಒಂಜಿ ಯಾರು back ground voice ಅಂತ ಸೂಪರ್. ನೆಕ್ಸ್ಟ್ ಏನ ಆಲ್ಬಮ್ ಸಾಂಗ್ ಇಂಕೊಂಜಿ ಎನ್ನ ಮನಸ್ಸಿಡು ಪುಟ್ಟುಡು ನೆಕ್ಸ್ಟ್ ಏನ ಆಲ್ಬಮ್ ಸಾಂಗ್ ಆರಿ back ground voice ಅಂದೆ all the best. ಯಾಕಂದ್ರೆ ವಾಯ್ಸ್ ಗೆ ಎಂಜಾಯ್ ಬಂದಾಗ ಬಿಗ್ ಬಾಸ್ ಸಮಯ 9 ಗಂಟೆ ರಾತ್ರಿ ವಾಶ್ರೂಮ್ಗೆ ಹೋಗುವ ಸಮಯ ಅಂತ ಕ್ಲಿಯರ್ ಅವು ಅಂಚೆ ವಾಯ್ಸ್ ಸೇಮ್. ನಾನ ಬಿಗ್ ಬಾಸ್ ತುಳುನಾಡಿಲ್ಲ ಮನ್ಪಡತ ಬಿಗ್ ಬಾಸ್ ಮಲ್ಲ ಇಲ್ಲಿ ಏರ್ನ ಇರ್ನ ಅತ್ತ ಬಿಗ್ ಬಾಸ್ ತುಳುಟು ಬನ್ನಿ ಮಲ್ಲ ಇಲ್ಲಿ ಐಕ್ ಮೀನ್ ವಾಯ್ಸ್ ಕೊರ್ರೆ ಇತ್ತಂಡ ಪ್ರೀತೇಶ್ 100% ಸೆಲೆಕ್ಟ್ ಆಪೆ ಇನ್ನ ಫ್ಯೂಚರ್ 100% ಓಕೆ. ಆರು ಖಾಲಿ ವಾಯ್ಸ್ ಅವರು ಅರ್ನ ಲುಕ್ ತುಲೆಗೆ ಸೇಮ್ ಒಂಜಿ ಯಾನ್ ಬಿಗ್ ಬಾಸ್ ಪೋಪೆ ಈರು ಎನ್ನ ಚಾನಲ್ ಮಾತ್ರ ತೂ ನೋಡು ಚಾನಲ್ ಯಾನ್ ತೂಪ ಚಾನಲ್ ವಿಡಿಯೋ ಪೂರ ಅಪ್ಲೋಡ್ ಮಾಡ್ತಾ ಪೊಣ್ಣುಲೆನ್ ಪೂರ ಯಾನೆ ತೂವೊಮ್ಮೆ ಅಯ್ಯೋ ಯಾನ್ ಚಾನಲ್ ತೂಪೆ ಬೊಕ್ಕ ಐಟಿತ್ನ ಪೊಣ್ಣುಲೆನ್ ಪೂರ ಯಾನೆ ತೂವೊಮ್ಮೆ ಯಾನ್ ನಿನ್ನ ಹಾಸ್ಟೆಲ್ ದೀತೇನೆ ಬೊನ್ನುಲ್ಲ ಇದು ಒಣಸಾನ ಒಣಸ ಆರು ಉನ್ನಾಡು ಪಾಪ ಅಲ್ಲಿ ಕಿಸೆ ಬಿದೆ ಬೈದಿನಿ ಅಂಚೆನೇನ ಸ್ಟೈಲ್ ಅವ್ರು ಕಿಸೆ ಬಿದೆ ಬೈದಿರತ್ತ ನಾಳೆ ಬಿದೆ ಬೈದಿನಿ ಬಡ ತುಲಾರಿಗೆ ಏತ್ ಬಡವತ್ತನ ಬನ್ನಗ ಅರ್ನ ನಾಳೆ ನಾಳೆ ತಿಗಲೆಡೆ ಪೋದು ತಿಗಲೆಡೆ ಬಿದೆ ಬೈದಿನಿ ತುಲಾರ್ನ ನಾಳೆ ಇನ್ನೊಂಚೂರು ಯೂಟ್ಯೂಬ್ ದಾಗಲು ಬೇಜಾರ್ ಮಲ್ಪೆರೆ ಬಲ್ಲಿ. ಖುಷಿ ಅಂತ ಒಂದು ಸ್ಟೇಜ್ ಮತ್ತೆ ಬರ್ಲಿ ಕಟ್ಟೊಂದು. ಬೇರೆ ಮಸ್ತ್ ಟ್ಯಾಲೆಂಟೆಡ್. ಟಾಯ್ಲೆಟೆಡ್ ಎಂಜಿನ ಟಾಯ್ಲೆಟೆಡ್. ಟ್ಯಾಲೆಂಟ್. ಟ್ಯಾಲೆಂಟೆಡ್ ಸರಿ ಬನ್. ಒಂಜಿ ಮರ್ಯಾದೆ ಇಜ್ಜಾ? ಎನ್ನಂದು ಎನ್ನ ಯೂಟ್ಯೂಬ್ ಚಾನಲ್ ರೈಸರ ಕಾರಣ ರಂಜಿತಾ. ಯಾನು ರಂಜಿತ್ ಒಂಜಿ ಬರ್ತ್ಡೇದ ಒಂಜಿ ಲಾಗ್ ಮಲ್ತಿದ್ದದ. ಐತೆ ಓಲ್ ಪೋಂಡಲ ಈ ರಂಜಿತನ ಲಾಗ್ ಇಡಿತಾರೆ, ರಂಜಿತನ ಇಲ್ಲಾಡಿತ್ತೇರು ತುಂಬಾನ ಅಂತೀರು ಇತ್ತಂಚದ ರಂಜಿತನ ಲಾಗ್ ಇಡಿತ್ತೇರು ಲಾಗ್ ಓಲ್ ಪೋಂಡಲ. ಏನ್ ರಂಜಿತನ ಗುರುತು ಹೆಂಗ್ ಮಸ್ತ್ ಖುಷಿ, ಎಂಕಲ ಊರ್ದ ಹೆಮ್ಮೆ ಅಲ್ಲ. ಮಸ್ತ್ ಮರ ಚಲ ಅತ್ತೆ ಇರನೊರಂಡತೆ ಮರಟ್ಟು ಕುಲ್ಲದ ಒಂಜಿ ವಿಡಿಯೋ ಮನ್ಪೊಡು ಅಪ್ಪ ಮನ್ಪೇರು. ಡೈರೆಕ್ಟ್ ನಿಕ್ ಮಂಗಲಕ ಮಲ್ಪ್ಲೆ ಬರೋದ ಐದಾ ಆತ ಇಂಡೈರೆಕ್ಟ್ ಅದು ಬರ್ಬೋದು. ನಿಂಗೆ ಸತ್ಯ ಸೇಮ್ ಆಂಡ್ ಯಾನ್ ಉಂಪುಜಿ ನಾನ ಯಾನ್ ಸತ್ಯ ನಾನ ಒಂಜಿ ಉಪ್ಪುಲ ದಕ್ಲೆ. ಯಾನ್ ಉಂಪುಜಿ, ಯಾನ್ ಸತ್ಯ ಉಂಪುಜಿ. ಹೆಂಗ್ ಮಸ್ತ್ ಬೇಜಾರ್ ಅಂದ್ರೆ ರಂಜಿತ ಬಣ್ಣ ಪಾತ್ರೆ ಉಂಪುಜಿ, ಯಾನ್ ರೈಸ್ ಪಾಡೊಂದು ಬರ್ತಾರಪ್ಪ. ಮತ ಪ್ರತಿಭೆಲೆನ್ ಮಾತ ಒಂಜಿ ಒಟ್ಟು ಮಲ್ತದ್ ಒಟ್ಟು ಮಲ್ತದ್ ಇನಿ ಮಾತೆರೆಗ್ ಒಂಜಿ ಆಲೊಂಜಿ ಮಾತೆರೆ ಗೌರವ ಬರ್ತಾರೆ. ಎಂಕ್ಲೆಗ್ ಅಂಚಾದ ಮೊದಲೇ ಭಾರಿ ಖುಷಿ ಆಂಡ್. ಅಂದು, thank you. ಸಕಲ ಸಂಪತ್ತು ಕೊರ್ದು ನನ್ನ ಆಲ್ ಮಲ್ಪುನಂಚಿನ ಬೇಲೆ ಪೂರ ದೇವೆರ್ ಬೆರಿಸಾಯ. ಆಲ್ ಏತ್ ಪಾಪ ಏತ್ ನಮ್ಮ ಒಂಜಿ ಕಾರ್ಯಕ್ರಮ ಯಾನ್ ಹೇಳ ಪಾತೆರೆ ಮೊಬೈಲ್ ಆಲ್ ಏತ್ ನಮಕೊಂಜಿ ಸನ್ಮಾನ ಮನ್ಪೊಡು ಪಂಡ ಬಿಸಿ ಉಳ್ಳಾಲ್ ಪನ್ನಗ ಆ ನಾಲಿಗೆ ಪಾಡ್ನೆ ನಾಲ್ ಸೊಂಟకు ಪಾಡ್ದಲ್ ಅತ್ತ ನಾಲಿಗೆ ಪಾಡ್ ಸೊಂಟ ಆಲ್ ಬಾರಿ ಪಾಪ ಆಲ್ ಎಂಕ್ಲೆ ಒಂಜಿ ಸನ್ಮಾನ ಮಲ್ತ ಮಸ್ತ್ ಖುಷಿ and. Thank you so much. ಕೋರಿ ಸೋಕಾತ. ಕೋರ್ದ ಕಜುಪಿ. ಆಲ್ ಆಲ್ ನಿಜವಾದಲ ಪಾಪ ಉಂಪೇನೆ ಜೋರು. ಅಂದ್ ಮೇರ್ ಮರಟ್ಟು ಕುಲ್ಲಾಡು ಮೇರ್. ಕೋರಿ ಪೂರ ಓಡಿ ಉಂಟು. ಸುರೇಶಣ್ಣ ಮಸ್ತ್ ಖುಷಿ ಆಗ ಹರ್ಷಿತಾ ಮಸ್ತ್ thanks. ನಮ್ಮನ ನಿನ್ನ ಯೂಟ್ಯೂಬ್ ಉಂಟು ಓಕೆ ಅಲ್ಲೊಂಜಿ. ಈರ್ನ ಫಸ್ಟ್ ಬನ್ನಿ. ಪಾಪದ ಚಾನಲ್ ಉಂಡು ಒಂಜಿ ಕೋಸ್ಟಲ್ ಎಂಟರ್ಟೈನರ್ಸ್ ಚೂರು ಪನೀರ ಬಂಗ ಅಂಡ್ ಎಡ್ಡೆ ಕಂಟೆಂಟ್ ಮಾತ ಉಂಡು ತೂಲೆ. ಏನನ್ನಾರು ಸಬ್ಸ್ಕ್ರೈಬ್ ಉಂಡ್ರೆ ಮಲ್ಪಲೆ, ಫಾಲೋ ಮಲ್ಪಲೆ, ಪಿರೌಡ್ ಬಲೆ, ಲೈಕ್ ಮಲ್ಪಲೆ, ಗಂಟೆ ಬೊಟ್ಟಲೆ, ಗಂಟೆ ಬೊಟ್ಟಲೆ, ರಡ್ಮು ಸರ್ತಿ ಬೊಟ್ಟಲೆ ಗಂಟೆ. ಗಂಟೆ ಬಟ್ಲೆ ಬೊಕ್ಕ ಪ್ರಸಾದ. ದೊಡ್ಡ ಸರ್ತಿ ಸಬ್ಸ್ಕ್ರೈಬ್ ಅನ್ಪೆರಲ್ಲ ಅನ್ಸಬ್ಸ್ಕ್ರೈಬ್. ಸಬ್ಸಿಡಿ. ಸಬ್ಸಿಡಿ ಆಯ್ತು, ಸಬ್ಸ್ಕ್ರೈಬ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಹಾ ನಮ್ಮ ಮುಕ್ಕಳ ಪನ್ಪ ಅಕಲ್ ಪನ್ಪೇರಲ್ಲ ಪಲ್ಲೆದೆ ನೋಡಿ ಅವರ ಪಲ್ಲೆದೆ ಪಾಪ ಅಂಚಲ್ ಕೋಸ್ಟಲ್ ಅರ್ಣ ಚನಿಲ್. Thank you so much ನಿಖಿಲೇಗ್ ಸುಂದರ ಯುವತಿಯರು. ಅಕಲ್ಲ ಫಸ್ಟ್ ಮಲ್ಪೆರಲ್ಲ ಸಬ್ಸ್ಕ್ರೈಬ್. ಅಂದ್ರೆ ನಿಖಿಲ್ ಮಲ್ಪಲೆ ಎಂಜ ಪನ್ಲೆ ಬುಧ ಎಂಜ ಪನ್ಲೆ coastal something coastal entertainers. Coastal chicken ಬಟ್ಲೆ ಬಾಡ್ಡೆ ಅಂತ ಬರ್ತಾರೆ. ಕೋಸ್ಟಲ್ ಎಂಟರ್ಟೈನರ್ಸ್. ಅತ್ತ ತಿಂಕ್ ಖುಷಿದಾದ ಬನ್ನಗ ಯಾನ್ ದಾಯ ಫಾಲೋವರ್ ಆತಿನ ಬನ್ನಗ ತಿನ್ಪಿನ ವಿಷಯ ಮರ್ಯಾದೆ ಇವನ್ ಪೂಜಾರಿ ಮೇರ್ ಅಂಚಾದ ಅಂಚಾದ ಫಾಲೋ ಮಾಡ್ತಾರೆ. ತಿನ್ಪು ನೆಟ್ಲ ಬೊಕ್ಕ ಪಾತೆರ್ ನೈಟ್ ಪಾತೆರ್ ನೆಟ್ಲ ಮರ್ಯಾದೆ. ಮರ್ಯಾದೆ ಪನ್ಪೆರೆ ಬಲ್ಲಿ. ಮರ್ಯಾದೆ. ಅಂದ್. ಮೈನ್ ಪಾತೆರ ಗೊತ್ತು ಬೋಡು ಕಿನಿಯರ ಗೊತ್ತು ಬೋಡು ಅದ. ಮೇರೆ ನಾನೊರ ಸನ್ಮಾನ ಮನ್ಪಲೆ. ಖುಷಿ ಏನರಿಗೆ ಓಕೆ. ಯೂಟ್ಯೂಬ್ ದಾಕುಲು ಚಾನಲ್ ಮಲ್ಪೊಡು ನನ್ನಕುಲು ಮರ್ಯಾದೆ ಬಿಡೋಡು ನೆರಡಲೆ ತಿನ್ನೋಡು ಬೊಕ್ಕ ಪಾತೆರ ಗೊತ್ತು ಬೋಡು ಬೊಕ್ಕ ಎಂಜಿನ ಎತ್ತನ ನಾಚಿಗೆ ಮಲ್ಪೆರೆ ಬಲ್ಲೆ ಅಂಚೆ ಎತ್ತನ ಮಾಟ ಯೂಟ್ಯೂಬ್ ಕಾಸು ಮಲ್ಪೆರೆ ಬಲೆ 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 guys, ಬಲೆ ಬಲೆ. ಇಂದು ಕೋರಿದ ನಿಕ್ ದಾದಪನ್ ಪೇರ್, ಇಂದು ಕೋರಿದ ನಿಕ್ ದಾದಪನ್ ಪೇರ್, ನಿಕ್ ಎಲ್ಲೊಂದು ಪನ್ ಪೇರ್. ಸತ್ಯ ಟ್ರೋಲ್ ಆಫ್.